ದಿವ್ಯಾ ಮೇಡಮ್ ಇರ್ನ ಆಡಿಯೋ ಪರ ಓಕೆ ಗುಡ್ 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 ಶ್ರೀನಿವಾಸ್ ಉಳ್ಕೊಳ್ಳಾರ ಯಾನ ಇಲ್ಲ ಅಡಲ್ಲ ಬ್ಯಾಂಗ್ಳೂರ್ ಎಲ್ಲಾರ ಕೊಡ್ಲಾರ ಅನ್ನೊಂದು ಬ್ಯಾಂಗ್ಳೂರ್ ಗ್ರೇಟ್ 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 ಸಾಕಾರ ನಗರ ಓಕೆ ಗುಡ್ ಗುಡ್ ನೆಟ್ಟಿತ್ತ ನಮ್ಮ ವೈ ಶ್ರೀನಿವಾಸ್ ಉಳ್ಳರು ಶ್ರೀರಕ್ಷಾ ಅಕ್ಷತಾ ಭವ್ಯ ದಿವ್ಯ ಪರಿಷ ಆಶಾಲತಾ ಸೌಮ್ಯಕ್ಕೆ ಆಡಿಯೋ ಕನೆಕ್ಟ್ ಆಗ್ತೈತಿ ಓಕೆ ಒಂದಿತ್ತು ಜಸ್ಟ್ ಕ್ವಿಕ್ ಮೀಟಿಂಗ್ ನೆಕ್ಸ್ಟ್ ಪ್ರೊಸೆಸ್ ನಮ್ಮ ಬರೀ ಒಂತೆ ಡಿಲೇ ಅಂಡ್ ಬಟ್ ಒಂತೆ ಟೈಮ್ ತೊಂಡು ನಮ್ಮ ಓಕೆ ನಾನು ನೆಕ್ಸ್ಟ್ ರೆಕಾರ್ಡಿಂಗ್ ಪ್ಲಾನ್ ಬಗ್ಗೆ ಡಿಸ್ಕಷನ್ ಮನ್ಪರ ಓಕೆ ಇಂಕ್ಲು ಕರಿಸರ್ತಿ ರಿಕ್ವೆಸ್ಟ್ ಕಡಪನಾಗ ಮಸ್ತ್ ಜನ ರೆಸ್ಪಾನ್ಸ್ ಮಂತಾರೆ ಮಸ್ತ್ ಸೊಲ್ಮೇಲು ನಿಗ್ಲಿಕ್ಕೆ ಐದು ಬುಕ್ಕಲ್ ಇಂಕ್ಲೊಂಜಿ ರೌಂಡ್ ಟ್ರೈ ಮಂತ ಓಕೆ ರೆಕಾರ್ಡಿಂಗ್ ಸ್ಟುಡಿಯೋ ಕೆಲವು ಜನ ಒಂಜಿ ಆತು ಜೋಕ್ಲನ್ನ ಲೆತ್ತದ ರೆಕಾರ್ಡಿಂಗ್ ಟ್ರೈ ಮಂತ ಬಟ್ ಅವು ಚೂರು ಫೇಲ್ಯೂರ್ ಅಂಡ ಓಕೆ ಪಂಡ ಅವು ಡಿಫ್ರೆಂಟ್ ಸೈಕಾಲಜಿ ಜೋಕ್ಲು ಪಣ್ಣಾಗ ಆಗ್ಲಿನ ಸೈಕಾಲಜಿ ಬೇತೆಪ್ಪುಂಡು ಆಗ್ಲಿ ಈ ಸಿಸ್ಟಮ್ ಹೊಸ ಬೇರೆ ಏನಾರ ಅಡ್ಜಸ್ಟ್ ಆಪಿಜಿ ಅಂಚೆ ಸ್ವಲ್ಪ ರೆಕಾರ್ಡಿಂಗ್ ನಂಗೆ ಎಂಗ್ಲೈಜ್ ಸ್ವಲ್ಪ ಕಷ್ಟ ಅಂಡ್ ಪಣ್ಣಂಗ್ಲ ಬೋಡಲೆಕ್ ಐಕ್ಕಿತೆ ಸೊಲ್ಯೂಷನ್ ಅದು ಇಂಚೆ ಮನ್ಪೋಲಿ ಪಂಡ ಐದು ಡಿಸ್ಕಷನ್ ಮನ್ಪರ ಒಂಜಿ ಲೆತ್ತನ ಓಕೆ ಒಂತೆ ಪ್ರಿಪೇರ್ ಮಂತೊಂದು ದುಂಬೆ ನಮ್ಮ ಅಪ್ಪೆರ್ಲು ಇಲ್ಲ ಚೂರು ಪ್ರಿಪೇರ್ ಮಂತದ ಎಂಚ ಮನ್ಪೊಡುಂದ ಪನ್ಪ ಬುಕ್ಕ ದುಂಬದ ಪ್ಲಾನ್ ಎಂಚೆ ಪುನೊಂಡದ ಬುಕ್ಕ ಸಾಂಗ್ ದುಂಬೆ ಡಿಸ್ಟ್ರಿಬ್ಯೂಷನ್ ಮಂತದ ಆಯ್ತು ಆಡಿಯೋ ಟ್ರ್ಯಾಕ್ ಮಂತದ ಐನ ನಿಗ್ಲು ಬುಕ್ಕ ರೆಕಾರ್ಡ್ ಮಂತದ ವಾಪಸ್ ಕೊರ್ಲು ಸೆಲೆಕ್ಟ್ ಉಂಟು ಆ ಟೈಪ್ ಮಂತ್ ಪುನೊಂಡ ಒಂಜ ಅಂಚೆ ನಂಗೆ ಪ್ಲಾನ್ ಓಕೆ ಇತ್ತ ಬಗ್ಗೆ ಡಿಸ್ಕಷನ್ ಉಂಟು ನೆಟ್ ನಿಗ ಜಸ್ಟ್ ಒಂಜಿ ಪರಿಚಯ ಪಡಲ್ಲ ಏರುಲ್ಲರ್ ನೆಟ್ ಶ್ರೀ ರಕ್ಷಾ ಒಲ್ಪಡ್ದು ಎಂಕ್ಲ ಮಾತಿನ ಪರಿಚಯ ಉಂಟಾ ನಿಗ್ಲಿಗೆ ಎಸ್ ಎಸ್ ಪರಿಚಯ ಉಂಟು ಓಕೆ ವಿಡಿಯೋ ಅನ್ಮಿಟ್ ಮಾಡ್ಬಿಡಿ ತೋಜ್ಜಿ ಪಣ ಪರಿಚಯ ಮನ್ಪು ನಂಗೆ ಮೋನೆದ ಗೊತ್ತಿನ ಮಾತ್ರ ನಂಗೆ ನೆಕ್ಸ್ಟ್ ತಿಕ್ಕ ನಂಗೆ ಪಾತ್ರ ಗೊತ್ತಾಪ್ನಿ ಜನ ಗೊತ್ತಾಪ್ನಿ ಓಕೆ ಪಲ್ಲ ಮೇಡಮ್ ಭವ್ಯ ಒಲ್ಪಡ್ದು ಅತ್ತವರ ಸರ್ ನಮಿಶ್ ಉಜ್ಜಿ ಓಕೆ ಓಕೆ ಇದು ಆರಾಟ ಟೀಮ್ ಉಳ್ಳಾರ ಕನ್ನಡ ಕ್ರಿಶ್ಚಿಯನ್ ಅದೇ ಸರ್ ಕನ್ನಡ ಕ್ರಿಶ್ಚಿಯನ್ ಉಳ್ಳಾರ ಇದೆ ಏನು ಜಿ ಶ್ರೀನಿವಾಸ ಟೀಮ್ ಉಳ್ಳಾರ ಅಂದಿರ ಅಂದ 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 ಸರ್ ಒಳ್ಳೆ ಓಕೆ ಗ್ರೇಟ್ ಗ್ರೇಟ್ ಮೂನ ತುಳ್ಳಕ್ಕೆ ಉಂಡು ಅಂಚ ಇದಕ್ಕ ಶ್ರೀರಕ್ಷಾ ಹಲೋ ಸರ್ ಏನ್ ಚೆನ್ನೈ ಇಡ್ದೇನೆ ಸ್ಟೂಡೆಂಟ್ ಒಳ್ಳೆನೆ ಎನ್ರೋಲ್ ಆಗ್ತದೆ ಅನ್ಸುತ್ತೆ ಆಶಾಲತಾ ಸರ್ ನಮಸ್ತೆ ರಮೇಶ್ ವಿಟ್ಲ ಎಂಚಲರು ಸೋಕೆ ಸರ್ ರಮೇಶ್ ಗೇರ್ಕೊಟ್ಟ ಗೇರುಗಟ್ಟೆ ಇಪ್ಪನ ವಿಟ್ಲಾಡು ಗೇರುಗಟ್ಟೆ ಸಮನ್ವಿ ಮಗಲ್ ಸ್ಕೂಲ್ ಉಳ್ಳಾರ ಬಿದಡಮಿಲ್ಲ ಸರ್ ಬಿದಡಮಿಲ್ಲ ನೆಕ್ಸ್ಟ್ ಮಿಸಸ್ ಕಂಟಿನ್ಯೂ ಮಾಡ್ಕೊಳ್ಳಬೇಕು ಓಕೆ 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 ಮುಂಜಾನಾಗ್ಲ ಮೇನ್ ನೆಟ್ ಒಂಜೋನಕ್ಲ ಮುಂಜಾನಾಗ್ಲ ಬಿದಡ ಕೆಮಿಕಲ್ ಹೆಡ್ಸೆಟ್ ದಿ ಒಂದು ಭವ್ಯ ಮೇಡಮ್ ನೆಕ್ಸ್ಟ್ ರಶ್ಮಿ ಸರ್ ಏನು ಪರಿಚಯ ರಶ್ಮಿ ಅಂದ ದೀತ್ನ ಮದರ್ ಓಕೆ ಅದಕ್ಕ ದಿವ್ಯಾ ಅಂಡತೆ ದಿವ್ಯಾ ಪತ್ತನೇನಾ ದಿವ್ಯಾ ಮೇಡಮ್ ದಿವ್ಯಾ ಒಂದು ದಿವ್ಯಾ ಎರಡು
ಓಕೆ ತಾಂತ್ರಿಕ ದೋಷ ಅಂಜನೆ ಪೋಡು ಓಕೆ ಸೌಮ್ಯಕ್ಕೆ ಸೌಮ್ಯಕ್ಕೆ ಹಲೋ ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ. ಅದ್ವೈತ್ ಓಕೆ ಊರು ಅಲ್ಪ ಬಾಕ್ರಬೈಲ್ ಬಾಕ್ರಬೈಲ್ ಅಲ್ಪ ಬಂಡೋಳ. ವರ್ಕಾಡಿ ಅಪ್ಪ. ಓಕೆ ಓಕೆ ಗ್ರೇಟ್ ಗ್ರೇಟ್. ಬೇರೆ ಪರಿಚಯ ಮಾಡ್ಬರ್ಬೇಕೇನ ಜಿಯೋಮಿಯರ್ ಸೌಮ್ಯಕ್ಕೆ ಬಾತಿರ್ಲಿ. ಸೌಮ್ಯ ಹಲೋ ಸರ್ ಬನ್ನಿ. ಆಯ್ತು ಈರ್ ಪಾತೆ ಇರತ್ತಾ. ಓಕೆ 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 ಮತ್ತೆ ಬಾಕಿ ಆತಾರೆ. ಓಕೆ ಅಪ್ಪನೇ ನಮ್ಮ ದುಮ್ಮದ ಪ್ಲಾನ್ ಮಾಡ್ಬೋಗ. ಓಕೆ ನಿಮಗೆ ನಮ್ಮ ಪ್ರಾಜೆಕ್ಟ್ ಐಡಿಯಾ ಗೊತ್ತು ನಿಗಳಿಗೆ ಮಾತೆಲ್ಲ ಗೊತ್ತು ನಂದು ಎನ್ನಿ ಬೈ. ಓಕೆ ಹೆಚ್ಚಿನ ಜನ ಶ್ರೀನಿವಾಸರೊಟ್ಟಿಗೆ ಕನೆಕ್ಟ್ ಏನಿರ್ದವ್ರೆ ನಿಗಳಿಗೆ ಜಾಸ್ತಿ ವಿಷಯ ಗೊತ್ತಿಪ್ಪು. ಓಕೆ ಅವ್ರ ಮಸ್ತ್ ಸಾಮಾಜಿಕ ತುಳು ಬುಕ್ಕ ಜೋಕ್ಲಿನ ಬಗ್ಗೆ ಮಸ್ತ್ ವರ್ಕ್ ಮಾಡ್ತಂದಿಲ್ಲ. ಓಕೆ ಬುಕ್ಕ ಸಾಹಿತ್ಯ ಅಂಚನೆ ಕರಿಸತ್ತೆ ಜೋಕ್ಲಿನ ರೈಮ್ಸ್ ಬಗ್ಗೆ ಜೋಕ್ಲಿನ ಸಾಹಿತ್ಯ ಉಂಡು ಮಾಡ್ಕೊಂಡು ಒಂದು ಉದ್ದೇಶ ಮಸ್ತ್ ಸಮಾಜ ವರ್ಕ್ ಮಾಡ್ತಂದಿಲ್ಲ. ಓಕೆ ಐಟ್ ಮೂಜಿ ಲೆವೆಲ್ 4 ಲೆವೆಲ್ ಇಟ್ಕೊಂಡು ಒಂದು ಸ್ವಂತ ರಚನೆಲು. ಓಕೆ ಜೋಕ್ಲಿನ ಬಗ್ಗೆ ಸ್ವಂತ ರಚನೆಲು ಬುಕ್ಕ ಕನ್ನಡದ ಭಾಷಾಂತರ, ಕನ್ನಡ ರೈಮ್ಸ್ ಉಂಡ ಅವು ಭಾಷಾಂತರ, ಇಂಗ್ಲಿಷ್ ಉಂಡ ಭಾಷಾಂತರ ಬುಕ್ಕ ಜಾನಪದ. ಓಕೆ ಅಂಚ ಬೇತೆ ಬೇತೆ ಪದ್ಯ ಪೂರ ರೆಡಿ ಆಗ್ತಂಡೆ, ಕೆಲವು ಬುಕ್ಲ ರಿಲೀಸ್ ಆಗ್ತಂಡೆ. ಇತ್ತನೇನೆ ನಮ್ಮ ಮೀಡಿಯಾಕ್ಕೆ ಕೊಂದರಡು. ಓಕೆ ಆ ಮೀಡಿಯಾ ಕೊಂದರ್ಪನಲ್ಲ ಒಂಜಿ ಮಲ್ಲ ಬೇಲೆ ಮ್ಯೂಸಿಕ್ ವಿಡಿಯೋ ಅನಿಮೇಷನ್ ಅಡೆ ಉಂಟ ಪೋಡು ನಂಜಿ ಉಂದು. ಓಕೆ ಮತ್ತೆ ಫಸ್ಟ್ ಲೆವೆಲ್ ಆಡಿಯೋ ಟ್ರ್ಯಾಕ್ ರೆಡಿ ಮಂತದ್ದು ಐಕ್ ಜೋಕ್ಲಡನೆ ಪದ್ಯ ಪನ್ಪವನ. ಓಕೆ ಅವು ಒಂಜಿ ಬೇಲೆ. ಓಕೆ ಅಂಚ ಶ್ರೀನಿವಾಸರ ಇಂಟ್ರಡಕ್ಷನ್ ಕೊರೋಂಡ. ಯಾನು ಈರ್ ಪಣ್ಲಕ್ಕನ ಎಂಕ್ 7 ಸಾಂಗ್ ಆಲ್ರೆಡಿ ಈರ್ ಕೊರ್ತಾರು. ಓಕೆ ಅವೇ ನಾನು ಕಂಪೋಸ್ ಮಲ್ತು ಟ್ರ್ಯಾಕ್ ಮಲ್ತು ರೆಡಿ ಮಲ್ತು ಕೊರ್ತೆ. ಓಕೆ ನಾನು ಯಾನು ಅವೇನು ಪಂಡದ ಮಾತೆರೆಗಳ ಇನ್ನು ಏರಿಯರ್ ಅಟೆಂಡ್ ಆಯ್ತಾರ ಆಗ್ಲಿಗೆ ಕಡಪುಡುಗ. ಸೊ ಆಗ್ಲೂ ಜೋಕ್ಲಿಗೆ ಟೀಚ್ ಮಲ್ತದ ಅವೇ ಟ್ರ್ಯಾಕ್ ಪದ್ಯ ಪಂಡದು ಪೀರ ಕಡಪುಂಡು ಬೊಕ್ಕ ನಂಗೆ ಸಿಲೆಕ್ಟ್ ಮಲ್ಪರ ಎಡ್ ಆಪುಂಡು. 7 ಪದ್ಯ ಅವೇ ಜಾನಿ ಜಾನಿ ಎಸ್ ಪಾಪ ಬೊಕ್ಕ ತರೆ ಪುಗಲು ಮೊರಂಪು ಬೊಕ್ಕ ಬಾಬಾ ಬ್ಲಾಕ್ ಶಿಪ್ ಬೊಕ್ಕ ರೋ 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 ಯುವರ್ ಬೋಟ್ ಬೊಕ್ಕ ಬಿಂಗೋ ಹಾಟ್ ಕ್ರಾಸ್ ಬನ್ಸ್ ಬೊಕ್ಕ ಮೇರಿ ಹ್ಯಾಡ್ ಎ ಲಿಟಲ್ ಲ್ಯಾಂಬ್. ಓಕೆ ಓಕೆ ನಮ್ಮ ಮೇನ್ ಏಮ್ ಪಂಡ ಏತೆ ಎಲ್ಲೇ ಜೋಕ್ಲು ತೊಂದ್ರೆಜಿ ಅಕ್ಲು ಸ್ಟುಡಿಯೋಡು ಒಂಜಿ ಇಯರ್ ಫೋನ್ಡು ಪದ ಪನೋಡು ಐಕ್ ಸಡನ್ ಸ್ಟುಡಿಯೋಗ್ ಲೆತ್ತುಂಡು ಆಗ್ಲಿಗೆ ಕನ್ಫ್ಯೂಸ್ ಆವು. ಜಸ್ಟ್ ಪೇರೆಂಟ್ಸ್ ನಕ್ಲು ಓಲಾಂಡ್ಲ ಆಗಲ್ಲ ಇಲ್ಲ ಕೈತೊಲ್ದು ಸ್ಟುಡಿಯೋಡು ಪೋದು ಜಸ್ಟ್ ಫಾರ್ ಒಂಜಿ ಪ್ರಾಕ್ಟೀಸ್ಗೋಸ್ಕರ ರೆಕಾರ್ಡಿಂಗ್ ಫೇಸ್ ಮಲ್ತದ ಬತ್ತೆರಡ ಬಾರಿ ಎಕ್ಸ್ಪೀರಿಯನ್ಸ್ ಇಕ್ಕೊಂಡು. ರೆಕಾರ್ಡ್ ಅಂಚನಾಗ್ಲಿ ಅವಕಾಶ ಇತ್ತನ ಎಡ್ಡೆ ಇಜ್ಜಿನ ನಿಗ್ಲಿಂಜಿನ ಮೇನ್ ಅದನ್ನ ಇಟ್ಟು ಪೇರೆಂಟ್ಸ್ ನಾಗ್ಲಿ ರೆಸ್ಪಾನ್ಸಿಬಿಲಿಟಿ ತೊಗೊಂಡು ಸರ್ ದಯಪಂಡ ಎಂಕ್ಲೆಗ್ ಲೆತ್ತೆಟ್ಟಿಗೆ ಅಲ್ಪ ಜೋಕ್ಲಿನ ಪಂಡ ಇಮೋಷನ್ ಹ್ಯಾಂಡಲ್ ಮನ್ಪರ ಬಂಗ ಹಾಕೊಂಡು ಪೇರೆಂಟ್ಸ್ ನಾಗ್ಲೇ ವೆರಿ ವೆರಿ ಪಂಡ ಅವ್ರಾಗ್ಲೇ ನಿಗ್ಲಿ ಪ್ರಾಕ್ಟೀಸ್ ಮಾಡ್ಬಿಟ್ಟು ಇಪ್ಪುನ. ಓಕೆ ಪಂಡ ಈ ಸ್ಟುಡಿಯೋದ ಒಂಜಿ ಸ್ಟುಡಿಯೋಡ್ ಎಂಚೆ ಪುಂಡ ಮೈಕ್ ಇಪ್ಪುಂಡು ಹೆಡ್ ಸೆಟ್ ಇಪ್ಪುಂಡು ಡಿಸ್ಪ್ಲೇ ಇಪ್ಪುನು ನಿಗ್ಲಿ ಎಂಜಾಯ್ ಮನ್ಪೋಲಿ ಪಂಡ ನಿಗ್ಲಿ ಇಲ್ಲಲ್ಲ ಜೋಕ್ಲಿನ್ ಫಸ್ಟ್ ಪದ್ಯನ ಪೂರ ನೆನ್ ನಿಗ್ಲಿ ಆಗ್ಲಿ ಪ್ರೆಷರ್ ಕೊರಂದೆ ಒಂಜಿ ಎಂಜಿನ ತೆಲ್ತದ ನೆಲ್ತದ ಕಲ್ಪದ. ಓಕೆ ಆಗ್ಲಿನ ಪೊಕ್ಕಡ ಇಂಜಿನ ಹೆಡ್ ಸೆಟ್ ಪೂರ ದೀದ್ ಇಂಚ ಹೆಡ್ ಸೆಟ್ ಪೊಕ್ಕಡ ಇಂಜಿನ ಕೋಲದ ಮೈಕ್ ಪೂರ ದೀದ್ ಪೊಕ್ಕಡ ಒಂಜಿ ವರ್ಚುವಲ್ ಆಗ್ಲಿನ ಗೊಬ್ಬ ಗೊಬ್ಬ ನಿಗ್ಲಿನ ಆಗ್ಲಿನ ಒಂಜಿ ಮೈಂಡ್ ಸೆಟ್ ರೆಡಿ ಮನ್ಪೋಡು. ಓಕೆ ಅಂಚೆ ರೆಡಿ ಮನ್ಪೋಡು ಇತ್ತ ಯಾರು ಟ್ರ್ಯಾಕ್ ಕೊರ್ಪೇರು ಸಾಹಿತ್ಯ ತಿಕ್ಕುನ ಆಯ್ತು ನಿಗ್ಲಿಗೆ. ಓಕೆ ಮುಖೈನ ಇಂಚೆ ಪದ್ಯ ಪನೋಡು ಬಂಡದ್ಲ ಮ್ಯೂಸಿಕ್ ದೊಟ್ಟಿಗೆ ಒಂಜಿ ಟ್ರ್ಯಾಕ್ ಕೊರ್ಪೇರು. ಓಕೆ ಇನ್ನು ನಿಗ್ಲಿಗೆ ಪ್ರಾಕ್ಟೀಸ್ಗೆ ಇನ್ಪುಟ್. ಓಕೆ ಪಂಡ ಆಯ್ತ ಬರವಣಿಗೆ ಸಾಹಿತ್ಯ ತಿಕ್ಕೊಂಡು ಪ್ಲೇನ್ ಕೆರಕೆ ಆಡಿಯೋ ಟ್ಯೂನ್ ತಿಕ್ಕೊಂಡು ಮುಖ ಐತೊಟ್ಟಿಗೆ ಒಂಜಿ ಬೇರೆ ಪದ್ಯಲ ಪಂಡ್ಪರತ್ತ ಸರ್ ಒಂಜಿ ಪಂಡ ಒಲ್ಪ ಸ್ಟಾಪ್ ಒಲ್ಪ ಮ್ಯೂಸಿಕ್ಗೆ
ಪಂಡ ಇಂಜಿನ ಮೀಟರ್ ಕುಲ್ಲದ ಪನ್ಪೇರು ಐನಿಗೆ ಜೋಕ್ಲೆಡ್ ಪ್ರಾಕ್ಟೀಸ್ ಮನ್ಪೋಡು. ಓಕೆ ಅರ್ಥ ಅಂಡೆ ಪ್ರಾಕ್ಟೀಸ್ ಮನ್ಪದು ಐತ ಮಿತ್ತು ನಿಗ್ಲೆ ಸೆಲೆಕ್ಷನ್ ಇಪ್ಪುನ. ಓಕೆ ಐಟ್ ನಿಗ್ಲೆ ಆಯ್ನ ಆಡಿಯೋ ಟ್ರ್ಯಾಕ್ ಕಡಪುಲೆ ಬುಕ್ ಒಂಜಿ ವಿಡಿಯೋ ಟ್ರ್ಯಾಕ್ ಅಂತ ಕಡಪುಡು ಪಂಡ ಇಂಚ ನಿಗ್ಲಿನ ಹೆಡ್ಸೆಟ್ ಇಂಚಿನ ಒಂಜಿ ಜೋಕ್ಲೆನ್ ಗೊಬ್ಬದು. ಓಕೆ ಆಗ್ಲಿಗೆ ಒಂಜಿ ಐಟ್ ಎಂಜಾಯ್ ಮನ್ಪುಲೆಕ್ಕ. ಓಕೆ ಬುಕ್ಕ ನಿಗ್ಲಿನ ಅಲ್ಪ ಎಲ್ಲಂಜಿಲ ಅಂಚನೆ ಕೆಲವು ಸರ್ತಿ ಕೆಲವು ಜನ ವಿಡಿಯೋ ಎಲ್ಲ ಶೂಟ್ ಮನ್ಪರು ಇಪ್ಕೊಂಡು. ಓಕೆ ಅತನಾಗ ಆಗ್ಲೇ ಫೀಲಿಂಗ್ಸ್ ಅತ ಒಂದು ಬರೀ ಎಡ್ಡೆ ಬರೋಡು ಅಂಚ ಒಂದು ಜೋಕ್ಲೆನ ಕೇವ ಒರೋನಾಗ್ಲೆ ಮೈಕ್ ತೂನಾಗ ಅಥವಾ ಉಲಾಯಿ ರೂಮ್ ಪತ್ರ ಪಾಡ್ನಾಗ ಆಗ್ಲೇ ಪೋಡಿಗೆ ಪೋರ ಬಲ್ಲಿ. ಓಕೆ ಐನು ನಮ್ಮ ದುಂಬೆ ದೆಪ್ಪೋಡು. ಓಕೆ ಅಂಚಿನ ನಂಜಿ ಇನ್ವೈರ್ಮೆಂಟ್ ಇಲ್ಲಲ್ಲಿ ಕ್ರಿಯೇಟ್ ಮಾಡ್ತದೆ ಪಕ್ಕಡೆ ಜೋಕ್ಲೆ ಗೊಬ್ಬ ಒಂದು ಐನು ಪನ್ಪದ ಐನು ಎಂಜಾಯ್ ಮಾಡ್ತದೆ ಆ ಲೆವೆಲ್ ಕೊಣತ್ತದ ಬುಕ್ಕ ನಮ್ಮ ಸ್ಟುಡಿಯೋಗೆ ಅಂತಾನೆ ಈಸಿ ಆಪುಂಡು. ಓಕೆ ಜೋಕುಲ್ಲ ಎಂಜಾಯ್ ಮನ್ಪುವ ನಮ್ಮ ಈಜಿನ ಎಂಜಿನ ಆಪನ ಪಂಡ ಆಗ್ಲೇ ಪತ್ರ ಬರ್ದು ಫೋರ್ಸ್ ಮಂತ್ಲೆಕ್ಕ ಅವನ್ ಪಣ್ಣು ಅವು ಆಗ್ಲ ಮೂಡೆ ಬಿಜ ನಮ್ಮ ಜೋಕ್ಲೆಡ ಅವು ಆಗ್ಲೇ ಉಲಾ ಹಿಡ್ದು ಗೊಬ್ಬುದೇ ಬತ್ತನೇ ಎಡ್ಡೆ ಆಪ ನಾವು. ಓಕೆ ನಮ್ಮಾಗ್ಲೇ ನಮ್ಮ ಈ ಸಂಗೀತನಕ್ಕೆ ಡೀಪ್ ಅದು ಪವರ್ ಆಪೋಜಿ ಇಂಚನೆ ಬಿಡೋದು ಅವು ನೆಟ್ಟೆ ಬರೋಡು. ಅದಕ್ಕೆ ನಮ್ಮ ಈ ಸರ್ತಿ ಪೇರೆಂಟ್ಸ್ ನಾಗ್ಲಿನ ರೋಲ್ಸ್ ವೆರಿ ವೆರಿ ಇಂಪಾರ್ಟೆಂಟ್. ಓಕೆ ಅಂಚ ಒಂದು ಇದು ಅರ್ಥ ನನಗೆ. ಎಸ್ ಸರ್ ಅರ್ಥ ನನ್ನ ನೆಟ್ ಇತ್ತ ಏರ್ ಜಾಯ್ನ್ ಆಯ್ತಾರ ಏರ್ನ ಜೋಕ್ಲೆಗೆ ಸ್ಟುಡಿಯೋಡು ಪದ್ಯ ಬಂದು ಒಂಚೂರು ಎಕ್ಸ್ಪೀರಿಯನ್ಸ್ ಉಂಡು ಪಂಡ್ಯಾರ್ಡ ಎಂತ ಹೆಲ್ಪ್ ಆಪುಂಡು ಇತ್ತನೆ ಬಣ್ಣ ಆಡಿಯೋ ಟ್ರ್ಯಾಕ್ ಆಡಪುಡುವ ಸ್ಟುಡಿಯೋದ ಉಲಾಯಿ ಒಂಜಿ ರಡ್ಡು ಪದ್ಯ ಪಂಡದ ಒಂಚೂರಾಣ ಎಕ್ಸ್ಪೀರಿಯನ್ಸ್ ಏರ್ನ ಜೋಕ್ಲೆಗೆ ಉಂಡು ಪಂಡ್ಲೆ ಆ ಒಂಜಿ ಈರ್ನೊಟ್ಟಿಗೆ ಅಲ್ಪ ಸ್ಟುಡಿಯೋ ಪಂತಿನ ಉಂಡತ್ತೆ ಸರ್ ಬ್ಲಾಕ್ ಶೇಪ್ ಅವು ಒಂಜಿ ಪಂತಿ ಅಲ್ಪನೆ ಸರಿ ಬೊಕ್ಕ ಇವನ್ ನಮಿಶ್ ಲವ್ವೇ ಸರ್ ಜಾನಿ ಎಸ್ ಪಪ್ಪ ದಾದಪ್ಪ. ಓಕೆ ಅದೇ ಬರ ಸ್ಟುಡಿಯೋಡ ಬರ ಪಂತದ ಅಭ್ಯಾಸ ಉಂಡಾಗ್ಲಿಗೆ ಇದು ಸರ್ ಒಂಜಿ ಸರ್ತಿ ಪಂತೇರು ಜೋಕ್ಲ ಸರ್ ನೊಟ್ಟಿಗೆ. ಓಕೆ ನಾನವರ ನಿಗ್ಲ ಏನಾರ ಪಿರರಾಗ್ಲಿಗೆ ಅಭ್ಯಾಸ ಮನ್ಪದ ಆಡಿಯೋ ಪುರ ಮಂತ್ ವಿಡಿಯೋ ಪುರ ಮಂತ್ ಪಿರ ಕಡಪುಡ್ಲಿ ಅವರ. ಓಕೆ ಓಕೆ ಸರ್ ಓಕೆ ಕ್ಲೀನ್ ಆದವರ ಬರ್ಪುಂಡು ಪಿರ ಬುಕ್ಕ ಬಣ್ಣ ಪ್ರೊನೌನ್ಸಿಯೇಷನ್ ನೆಟ್ ಬಣ್ಣ ಮಾತಲ್ಲ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ಓಕೆ ಸಾಂಗ್ ಆಡಿಯೋ ಮಲ್ಪೊಡೆ ಸರ್ ಯಾನ್ ಕಡಪುಡುವ ಸರ್ ಯಾನ್ ಸಿಂಗ್ ಮಲ್ತದೆ ಕಡಪುಡು ಅದಾಗ ಅವು ಏತೆತ್ ಗ್ಯಾಪ್ ಬಿಡೋಡು ಸ್ವಲ್ಪ ಸ್ಟಾರ್ಟ್ ಮಲ್ಪೊಡು ಅವು ಪುರ ಒಂಚೂರು ಟ್ರೈನಿಂಗ್ ಕೊರೋಡು ಯಾನ್ ಬೊಕ ಅಂಚಲ ನಿಗಲಿಗೆ ಅರ್ಥ ಆಯ್ತಂದ್ರೆ ಯಾರನ್ಲ ಪೇರೆಂಟ್ಸ್ ಆನ್ಲೈನ್ ಬಲೆ ಪೇರೆಂಟ್ಸ್ ಟ್ರೈನಿಂಗ್ ಕೊರ್ಪ ಎಂಚ ಬೋರ್ಡ್ ಬಂದು ಮಲ್ಪಲೆ ಪಂಡ ಕುಡಲ ವರ್ಮ ಸಾಂಗ್ ಮ್ಯೂಸಿಕ್ ಕಂಪೋಸ್ ಮಲ್ತು ರೆಡಿ ಆತುಂಡು ಚಿಯ್ಯ ದೋಸೆ ಬೊಕ್ಕ ಒಂಜಿ ಎಡ್ದು ಪತ್ತು ಬೊಕ್ಕ ತೋಟಗು ಪೋಲ ತಿಮ್ಮ ಬುಂಚಿಕ್ ರೈಲು ಬೊಕ್ಕ ಬರ್ಸ ಬೊಕ್ಕ ತೆಯ್ಯ ನಲ್ಪುಲೆ ಬೊಕ್ಕ ಬಲಯ ಗಣಪಣ್ಣ ಬಾರಿ ಎಡ್ಡೆ ಕುಕ್ಕು ಬೊಕ್ಕ ದಾನೆ ನಿಕ್ಕು ಈ ದಾನೆ. ಸೊ ಈ ಪೂರ ಟ್ರ್ಯಾಕ್ ಇತ ಮಲ್ತೊಂದುಲ್ಲ ಆ ತರಗಳ ಒಂಜಿ ಕಡಪುಡಲ್ಲಿ ಅವೆ ಮೇನ್ ಪೇರೆಂಟ್ಸ್ ಅಂತ ಆಗ ಸ್ಟುಡಿಯೋಡ್ ಪೋದು ಪಕ್ಕಡ್ಲ ಒಂಜಿ ಸ್ಟುಡಿಯೋಗ್ ಲೆತಂದ್ ಪೋಲ್ ಏರ್ನಡ್ಲ ಅಲ್ಪ ಫ್ರಂಟ್ ನಾಗ್ಲಿ ಇತ್ತುಂಡ ಒಂಚೂರು ಅಭ್ಯಾಸಗೋಸ್ಕರ ಒಂದು ಪದ ಪಣಪದು ಹೋಗ್ಲ ಅದಾಗ ಆಗ್ಲೇ ಒಂಚೂರು ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಬೊಕ್ಕ ಇಲ್ಲಡೆ ಟ್ರೈನಿಂಗ್ ಕೊರ್ಲಿ ಒಂಜಿ ಇಯರ್ ಫೋನ್ ಇದು ಗೊತ್ತಿತ್ತಿನ ಮುರಣಿ ಶ್ರೀನಿವಾಸ ನನಗೆ ಗೊತ್ತು ಕುಡ್ಲದಾಗಲೇ ಅಲ್ಪ ಉಂಡು ಒಂಜಿ ಸ್ವಲ್ಪ ಬೊಕ್ಕ ಕುಡ್ಲಾಡು ಮಸ್ತ್ ಉಂಡು ಒಂಚೂರು ಸರ್ಚ್ ಮಾಡ್ತಂಡ ತಿಕ್ಕು ಸರ್ ಎಡಂಡ ಕೇಂಡ ಗೊತ್ತಿಪ್ನ ಇಮಿಡಿಯೇಟ್ ಮನ್ಪಡ ನಿಜ ಒಂತೆ ಫಸ್ಟ್ ಪ್ರಾಕ್ಟೀಸ್ ಮನ್ಪಲೆ ಬುಕ್ಕ ಇಲ್ಲಲೆ ಚೂರು ಜೋಕ್ಲೆಗ್ ಲೈಟ್ ಪುರ ಆಗ್ಲೇ ಗೊಬ್ಬಲೆ ಅಂಚಿ ಲೈಟ್ ಇಂಚ ಫೋಕಸ್ ಕೊರ್ದು ಪೊಕ್ಕಡಕ್ಲೇನ ಆಕ್ಟ್ ಮನ್ಪದು ಅಂಚ ಜೋಕ್ಲೇನು ಅದಾಗ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು ಅಂದೆ ಕೆಲವು ಸ್ಟುಡಿಯೋ ಗುರ್ತದಂದಿನ ಸ್ಟುಡಿಯೋ ಈರಿ ಪೋದಕೇಂಡ ಪೊಕ್ಕಡೆ ಅಗಲು ಪರ್ ಅವರ್ ಈತಂದು ಪನ್ಪೇರು ಅಗುಲ್ಲ ಬಿಸಿನೆಸ್ ದೀತಿನ ದಾದ ಅಲ್ಪನು ಒಂಜಿ ಗಂಟೆ ಮಾತ್ರ ಬಾಡಿಗೆ ದೆತ್ತೊನ್ಲೆ ಒಂಚೂರು ಸ್ಟುಡಿಯೋದ ರೂಮ್ ದಲ ಕುಲ್ಲಾದು ಪದ್ಯ ಪನ್ಪಂಡ
ಒಂಜಿ ಎಕ್ಸ್ಪೀರಿಯನ್ಸ್ ಜೋಕ್ಲೆ ತಿಕ್ಕೊಂಡು 1 ಅವರ್ದ ಪಡೋಣ ರೆಂಟ್ ಕುಡ್ಲಾಡ್ ಮಸ್ತ್ ಉಂಡು ಸರ್ಚ್ ಮಲ್ತನ ತಿಕ್ಕೊಂಡು ಕೆಲವರು ಚೂರು ಚಾರ್ಜ್ ಮಲ್ಪರಲ್ಲ ಜೋಕ್ಲಿಗೋಸ್ಕರ ಬಂದು ಅಂಚ ಓಕೆ ಸರ್ ಇರ್ನ ಸಾಂಗ್ ಬತ್ತಿ ಬೊಕ್ಕ ಎಂಕುಲ್ ಕಲ್ಪದ ಬೊಕ್ಕ ಸ್ಟುಡಿಯೋ ಪ್ರಾಕ್ಟೀಸ್ ಕೊರೊಲಿ ಅತ್ತೆ ಖಂಡಿತ ಇರ ಫಸ್ಟ್ ಗೆ ಒಂದು ಮನ್ಪುಲೆ ಸಾಂಗ್ ಪೂರ ಮಂತದ ವಿಡಿಯೋ ಮಂತದ ಕಡಪುಡ್ಲಿ ಅತನಿಗೆ ರಿವ್ಯೂ ಮಾಡ್ಕೊಳ್ಳಿ ಓಕೆ ಜೋಕ್ಲೆಗ್ಲ ಒಂಜಿ ಗೊತ್ತಾವಡು ಈಗ ಜೋಕ್ಲೆ ಪದ್ಯ ಪನ್ಪೇರು ನಿಗ್ಲೇನ ಶೋಕ್ ಅಂತ ಕ್ಯಾಮರಾ ಶೂಟ್ ಮನ್ಪಾರು ಪಿರ ಜೋಕ್ಲೆ ರಿವ್ಯೂ ಮನ್ಪುಡು ಮುಲ್ಪ ಮುಲ್ಪ ಇಂಚ ಮನ್ಪುಡು ಹೊಕ್ಕಡೆ ಅಗ್ಲೆಗ್ಲ ಒಂಜಿ ಲರ್ನಿಂಗ್ ಎಕ್ಸ್ಪೀರಿಯನ್ಸ್ ಈ ಕ್ಯಾಮರಾ ಅತನಿಗೆ ಪಿರ ಆಕ್ಟ್ ಮನ್ಪುನ ಆ ಟೈಪ್ ಆಗ್ಲಿಗೆ ಮೈಂಡ್ ಬರೋಡು ಓಕೆ ಏನು ಪರ್ಫಾರ್ಮೆನ್ಸ್ ಮಂತೊಂದುಲ್ಲ ಬಂದದ್ದು ಕೆಲವು ಜನ ಆತನಾಗ ಶೋಕ್ ಮನ್ಪ ಅಗ್ಲ ಎಂಜಾಯ್ ಮನ್ಪೇರು ವಿಡಿಯೋ ತಂದುಲ್ಲ ಬಂದದ್ದು ಆ ಟೈಪ್ ಓಕೆ ಅಂತ ಅಭ್ಯಾಸ ಇನಿ ಏರಿಯರ್ ಅಟೆಂಡ್ ಆಯ್ತಾರೆ ಆಗ್ಲ ಪೂರ ಒಂಜಿ ಸತೀಶ್ ಒಂಜಿ ಮೆಸೇಜ್ ಪಾಡ್ದು ಯಾನ ಲಿಂಕ್ 7 ಸಾಂಗ್ ಉಂಡು 7 ಸಾಂಗ್ಲ ಕಡಪುಡುವೆ ಪೂರ ಪದ್ಯ ಕಲ್ಪೋಲಿ ಜಿಂದಾಣ ನಿಗ್ಲು ಸಿಲೆಕ್ಟ್ ಮಲ್ತದ ಒಂಜಿ ಪದ್ಯ ಸಿಲೆಕ್ಟ್ ಮಲ್ಪೋಲಿ ಪ್ರಾಕ್ಟೀಸ್ ಕೊರ್ಲೆ 7 ಸಾಂಗ್ಲ ಕಲೆಕ್ಟ್ ಮಲ್ತಂದ ಎಂಕಲೆಗ್ ಬೆಸ್ಟ್ ಏರೆಗ್ ಎಡ್ಡೆ ಸಾಂಗ್ ತಿಕ್ಕೊಂಡು ಬಂದು ಸಿಲೆಕ್ಟ್ ಮಲ್ಪೋಲಿ ಆಯ್ತು ಸ್ವರ ತೂದು ಮಲ್ಪೋಲಿ 7 ಇತ್ತ ರೆಡಿ ಆತಿನ ಸಾಂಗ್ ನಾನು ಕಡಪುಡುವೆ ಎಲ್ಲ ಬೈಯದಲ್ಲ ಕಡಪುಡುವೆ ನಿಗ್ಲು ವಾಟ್ಸಪ್ ನಂಬರ್ಸ್ ಕಡಪುಳ್ಳೆ ಸತೀಶ್ ಅಲ್ಪ ಗೂಗಲ್ ಡ್ರೈವ್ಡ್ ಪಾಡ್ಗ ಅಲ್ಪ ಬೇರೆ ಓಕೆ ಬುಕ್ಕ ನಮ್ಮ ಫಾರ್ಮುಲ ದೀಕ ಫಾರ್ಮುಲ ವಿಡಿಯೋ ಅಪ್ಲೋಡ್ ಮಾಡ್ಬಾರ ನಂಬರ್ಲ ಅಂತದ್ದು ಅಂಚ ಮನ್ಪುಗ ಓಕೆ ಆಯ್ತ ರಿಲಿಕ್ಸ್ ಎಲ್ಲ ನಮಕ್ ಕೊರಡು ತಗ್ಲಾಗಿ ಒಂಜಿ ಬುಕ್ಕ ಟ್ರ್ಯಾಕ್ ಲ ಕೊರಡು 0 ಟ್ರ್ಯಾಕ್ ಬುಕ್ಕ ಇರ್ ಪದ್ಯ ಬಂತನ ಮೂಜಿ ಟೈಪ್ ತಿಕ್ಕೊಂಡು ಓಕೆನಾ ಬುಕ್ ಒಂಜಿ ಗೂಗಲ್ ಫಾರ್ಮ್ ಅಂತ ಕೊರ್ಪೆ ಓಕೆ ಅವನಿಗೆ ರೆಕಾರ್ಡ್ ಮಂತದ ಪಿರ ಅಪ್ಲೋಡ್ ಅನ್ಪರ ಅಂಚೆ ಬಿಡ ನಿಗ್ಲ ಈ ರೆಕಾರ್ಡ್ ಪೂರ ನಿಗ್ಲ ಗ್ರೂಪ್ ಉಡ್ಲ ಪಾಡೋಲಿ ತೊಂದ್ರೆ ಓಕೆ ಒಕ್ಕ ಮೇರು ತೂನಿಪ್ಪೇರು ಅದು ಆರೆ ಕಡಪುಡ್ನಲ್ಲ ಓಕೆ ಓಕೆ ಬೋರ್ಡ್ ಅಂಡ ಒಂಜಿ ಸಪರೇಟ್ ಮೀನು ಗ್ರೂಪ್ ಮಲ್ಪೋಡ ಮುಗ್ಲೆಗೆ ಅಟೆಂಡ್ ಆಪನಗ್ಲೆಗೆ ಅವು ಬತ್ತಿ ಬಕ್ಕ ಗ್ರೂಪ್ ಮಲ್ಪುಗ ಓಕೆ ಗೂಗಲ್ ಅಪ್ಲೋಡ್ ಮಲ್ತಾ ಇಬೇಕ ಬೇರೆ ಮತ್ತ ಪಾಡ್ದಿರ ಆಗಲಿ ನಮ್ಮ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಇದಲ್ಲ ತೊಂದ್ರೆ ಜಿ ಇತ ಯಾರಗಳ ನ್ಯೂ ಜಾಯಿನ್ ಯಾರಲ್ಲ ಆತರ ತೂಲೆ ಕೆಲವರು ನೆಟೇರಲ್ಲ ಹೊಸ ಬೇರೆ ಜಾಯಿನ್ ಆಯಾರ ಏರಾಗಲ್ಲ ಗೊತ್ತಾಯ್ತು ಇಂಜಿನಲ್ಲ ಇಂಕ್ಲನ ಕಮ್ಯುನಿಕೇಶನ್ ಇಂಜಿನಲ್ಲ ಗೊತ್ತಾ ಅರ್ಥ ಆಯ್ಜಿಂದ ರಿಪ್ಲೈ ಮನ್ಪುಲಿ ರಿತ್ವಿಕ್ ಅರ್ಥಾಂಡ ರಿತ್ವಿಕ್ ಒಂದು ಲಾಸ್ಟ್ ಆರ್ನ ಆಡಿಯೋ ಕನೆಕ್ಟ್ ಆದಜಿ ಓಕೆ ನಿನ್ನ ಪಿರ ಏನ ಈ ನೆತ್ತ ರೆಕಾರ್ಡ್ ಏನು ಶೇರ್ ಮಾಡ್ಕೊ ತೊಂದ್ರೆ ಜಿ ನಿನ್ನ ಪಿರ ಓಕೆ ಬುಕ್ಕ ಒಂಜಿ ನಿಗ್ಲಿನ ನೆಕ್ಸ್ಟ್ ಪದ್ಯವು ಯೂಟ್ಯೂಬ್ ವೆಬ್ಸೈಟ್ ಪೂರ ಬರ್ಕೊಂಡು ಓಕೆ ನಮ್ಮ ವೆಬ್ಸೈಟ್ ಬರ್ಕೊಂಡು ಬುಕ್ಕ ಯೂಟ್ಯೂಬ್ ಚಾನೆಲ್ ಬರ್ಕೊಂಡು ಅಂಚ ಬುಕ್ಕ ನಿಗ್ಲೆಟ್ಲ ಇತ್ತಿನ ಏರಲ್ಲ ಡೋನರ್ ಇತ್ತಿನ ತೂರ್ನಲ್ಲಿ ಪ್ರಮೋಷನ್ ಗೆಡ್ ಹಾಕೊಂಡು ಅಂಚಿನಾಗ್ಲಿ ಜಾಸ್ತಿ ಪ್ರಿಯಾರಿಟ್ಲ ಕೊರ್ಕೊಬೋಡಂಡ ಓಕೆ ಡೋನರ್ ಇತ್ತಿನ ಬುಕ್ಕ ಆಗ್ಲಿನ ಎಂಡೆಡ್ ಫೋಟೋ ಆಗ್ಲಿ ಇಂಜಿನ ಪ್ರಮೋಷನ್ ಆಕ್ಟಿವಿಟೀಸ್ ಬೋಡು ಅವಲ ಡ್ರೋನರ್ಸ್ ಇತ್ತಿನೆಲ್ಲ ಪಲ್ಲೆ ಪ್ರಿಯಾರಿಟಿ ಕೊರಲಿ ಪಂಡ ಮಾತ್ರ ಇಲ್ಲ ಅವಕಾಶ ಉಂಟು ಪಂಡೊಂದು ಮಲ್ಲ ಪ್ರಾಜೆಕ್ಟ್ ಮಸ್ತ್ ಪದ್ಯ ಉಂಡು ಓಕೆ ಮಸ್ತ್ ಪದ್ಯ ಅಂದಾಗ ನಮ್ಮ ಮಸ್ತ್ ಎಫರ್ಟ್ ಪಾಡು ಶ್ರೀನಿವಾಸರಿಗೆ ಮಸ್ತ್ ಬೇಲೆ ಉಂಡು ನೆಟ್ ಉಕ್ಕಲ ಇನ್ನು ಫೈಲ್ ನ ಹ್ಯಾಂಡಲ್ ಮನ್ಪುಣ ಬುಕ್ ಅಂಚ ಚೂರು ನೆಕ್ಸ್ಟ್ ಖರ್ಚಿಗೆಲ್ಲ ಬರ್ಪುಣಂತೆ ಸಾದಿ ಅಂಚ ಫಂಡ್ ಇಂಚಿದ ಬೇತೆ ಕೊಡಿದ್ದು ರೈಸ್ ಮನ್ಪುರ ಟ್ರೈ ಮಾಡ್ತಂದಲ್ಲ ಜೋಕ್ಲೆ ನಾಯ್ನಾತ್ ಮನ್ಪುಲೆ ಓಕೆ ಅಂಚ ಇಂಚ ಅವಕಾಶ ಬರೋಂದಿಪ್ಪು ನೆಟ್ ಓಕೆ ಮಸ್ತ್ ಪದ್ಯ ಇಪ್ಪು ನೆಡ್ದವರ ಬಟ್ ಅವಕಾಶ ಉಂಡು ನಿಗ್ಲಿನ ಅವು ಎಫರ್ಟ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಓಕೆ ಪೇರೆಂಟ್ಸ್ ಎಫರ್ಟ್ ಮಸ್ತ್ ಬೋಡು ದೈವ ಉಂಡ ಸಡನ್ ನಮ್ಮ ಲೆತ್ತದ ಅಗಲಿಗೆ ಜೋಕ್ಲೆಗ್ ಕನ್ಫ್ಯೂಸ್ ಮಾಡ್ತಾರಲ್ಲಿ ಓಡಿದು ಹೋಗ್ತಾರೆ ಕೆಲವರು ಮರನೆ ಆನ್ ರೆಕಾರ್ಡಿಂಗ್ ತೂಯೆ ಅವು ಪಂಡ ಮಲ್ಲ ಮಂತಲೆಕ ಆಪುಜ ಅವು ಜೋಕ್ಲೆ ಗೊಬ್ಬರ ಬತ್ತಲೆಕನೆ ಅವಡಟೆ ಒಂಜಿ ರಡ್ಡು ಅಟೆಂಡ್ ಆಯ್ ಬಕ್ಕ ಬಕ್ಕಲ ಅಭ್ಯಾಸ ಆಪುಂಡು
ಅಂದ ಬೊಕ್ಕಾಗ್ಲೆ ಗೊತ್ತಾಪುಂಡು ಅಂಚ ನಿಕ್ಲೆಗ್ಲ ಪೇರೆಂಟ್ಸ್ ನಗ್ಲೆಗ್ಲ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತೆ ಪಂಡ ಈ ಕ್ಯಾಮರಾ ಫೇಸ್ ಮಾಡ್ಕೊಂಡು ಜೋಕ್ಲೆಗ್ ಪೂರ ನೆಕ್ಸ್ಟ್ ಗೆ ಎಡ್ಡೆ ಉಂದು ಇಪ್ಪಂಡು. ಓಕೆ ಅಗ್ಲೆ ನಂಜಿ ಫ್ಯೂಚರ್ದ ಬೆಳವಣಿಗೆಗೆ ಮತ್ತೆ ಪೂರ ಸೋಷಿಯಲ್ ಮೀಡಿಯಾ ಟೆಕ್ನಾಲಜಿ. ಓಕೆ ನಮ್ಮ ಎಲ್ಲಿಡೆ ಜೋಕ್ಲೆ ನಮ್ಮ ನೆಟ್ ಪೂರ ನಮ್ಮ ರೆಡಿ ಮಾಡ್ತಾರ ನೂರು ಮನಪುಲಿ ಬುಕ್ಕ ಕೆಲವು ವಿಡಿಯೋಸ್ ನಿಗ್ಲೆಗ್ ಯೂಟ್ಯೂಬ್ ಸರ್ಚ್ ಮನ್ಪುಲಿ ಹೌ ಟು ಟ್ರೈನ್ ಜೋಕ್ಲೆನ್ ಇಂಚ ಟ್ರೈನ್ ಮಾಡ್ಕೊಡು, ಜೋಕ್ಲೆಡ್ ಎಂಚ ಪದ್ಯ ಪನ್ಪೋಡು, ಕ್ಯಾಮರಾ ಇಂಚ ಮನ್ಪೋಡು ಕೆಲವು ಇಂಚಿನ ಟಿಪ್ಸ್ ದ ವಿಡಿಯೋಸ್ ಪೂರ ತಿಕ್ಕು ನಿಗ್ಲೆ ಪೇರೆಂಟ್ಸ್ ನಂಗೆ ಪ್ರೀಪ್ ನಂಗೆ ತೂನು. ಓಕೆ ಅಂಚ ಮತ್ತೆ ಮಸ್ತ್ ಏರಿಯಾ ಜೋಕ್ಲದಲ್ಲಿ ಮಲ್ಲ ಮಲ್ಲ ಎಡ್ಡೆ ಹಾಕೊಂಡು ಪೋಯ್ರು ನಿಗ್ಲೆಟ್ಲ ಮಸ್ತ್ ಜನ ಇಪ್ಪಾರು ನೆಟ್. ಓಕೆ ಕೆಲವು ಜನ ಪ್ರಯತ್ನ ಮನ್ಪಡ ಅವಕಾಶ ತಿಕ್ಕದಿಪ್ಪುಜಿ ಗೊತ್ತಿಪ್ಪುಜಿ ಒಂದು ಪೂರ ಕಲ್ಪನ ಅಂಚಿನ ವಿಷಯಗಳು ನಮ್ಮ ಕಲ್ತದ ಏರ್ಲೆ ಅಚೀವ್ ಅನ್ಕೊಳ್ಳಿ ಅಂತ ಚಾಲೆಂಜ್. ಓಕೆ ಪ್ರತಿ ಜೋಕುಲ ಪುಟ್ನಗನೆ ಟ್ಯಾಲೆಂಟೆಡ್ ಇಪ್ಪ ನಮ್ಮ ಐಡೆಂಟಿಫೈ ಮಾಡ್ಕೊಂಡು ಇಪ್ಪುಂಡು. ಓಕೆ ಬುಕ್ಕ ಜೋಕ್ಲೆನ ಡಿಮೋಟಿವೇಟ್ ಮನ್ಪೊಡು ಚೇಪಲ್ಲ ಎನ್ಕರೇಜ್ ಮನ್ಪಲೆ ಆಗ್ಲದಲ್ಲ ಎಂಜನ ಈತೆ ಏನು ಆತು ಹಾರ್ಡ್ ಆಗ್ಲಿ ಹಿಂಗ್ ಮನ್ಪಲ್ಲ ಆಗ್ಲೇ ನಂಜಿಂದ ಎಕ್ಸಾಮ್ ಜಾಸ್ತಿ ಆಗ್ಲಿಕ್ಕೆ ಪ್ರೆಷರ್ ಬರ ಪಾಡ್ಬಾರ್ದು ಗೊಬ್ಬ ಗೊಬ್ಬ ಪಂಡ ಕೆಲವು ಸಲ ಆಯ್ಜಿನೆಲ್ಲ ಆಗ್ಲಿಕ್ಕೆ ತುಂಬಾ ಅವಕಾಶ ತಿಕ್ಕೊಂಡು. ಓಕೆ ಇಟ್ನ ಪೇರೆಂಟ್ಸ್ ಡಿಮೋಟಿವೇಟ್ ಆಗಲಿ ಇನ್ನೊಂದು ಲರ್ನಿಂಗ್ ಅವಕಾಶ ಜೋಕ್ಲಿಕ್ಕೆಲ್ಲ ಪೇರೆಂಟ್ಸ್ ಎಲ್ಲ. ಓಕೆ ಬುಕ್ ಜಾಸ್ತಿ ಟೀಮ್ ಅದೊಂದು ಒಟ್ಟಿಗೆ ಪೋಯಿ. ಓಕೆ ಕೆಲವು ಜನಕ್ಕೆ ಕ್ಯಾಮರಾಡ ಪದ್ಯ ಬರೋದ ಅವಕಾಶ ತಿಕ್ಕಂದು ನೆಕ್ಸ್ಟ್ಗೆ ಸ್ಟೇಜ್ ಇಡ ನನ್ನೆಲ್ಲ ವಿಡಿಯೋದ ನೆಕ್ ಐತೆ ಈ ಒಂದೈತೆ ಪದ್ಯ ಅಂಡೆ ಅದಕ್ಕೆ ವಿಡಿಯೋ ಆಕ್ಟಿಂಗ್ ದ ಡ್ಯಾನ್ಸ್ ದ ಅಂಚೆ ಪೂರ ಬೇತೆ ಬೇತೆ ಲೆವೆಲ್ ಬರ್ಪುಂಡು ಮತ್ತು ನನಗೆ ಆಪಗಲ ನಿಗ್ಲಿಗೆ ಅವಕಾಶ ತಿಕ್ಕೊಂಡು. ಓಕೆ ಅಂಚ ಫಸ್ಟ್ ಲೆವೆಲ್ಡ್ ಎಂಕ್ಲಿಗೆ ಆ ಪದ್ಯಲಿಗೆ ಪದ್ಯ ಪನ್ಪುನ ಜೋಕುಲು ಬೋಡು ಆ ಜೋಕ್ಲಿಗೆ ಎಂಕ್ಲ ಇಂಚ ಸೆಲೆಕ್ಷನ್ ಕ್ರೈಟೀರಿಯಾ. ಓಕೆ ಅದಕ್ಕೆ ಪೇರೆಂಟ್ಸ್ ನಾಗ ರೋಲ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್. ಓಕೆ ಅಂಚ ಬುಕ್ ಕೆಲವು ಸಾಂಗ್ ಟ್ರೈನಿಂಗ್ ದ ಪ್ಲಾನ್ ಇಂಚ ಮನ್ಪುರ ಸರ್ ಟ್ರೈನಿಂಗ್ ಆಡಿಯೋ ಟ್ರ್ಯಾಕ್ ನಂಗೆ ತಿಕ್ಕಡು ಗೂಗಲ್ ಫಾರ್ಮ್ಡ್ ಬೊಕ್ಕ ಮಲ್ಪೊಲಿ ಈಸಿ ಅದು ಅಡ್ದೊಕ್ಕ ಒಂಜಿ ಪ್ಲಾನ್ ಮಸ್ತ್ ಜೋಕ್ಲು ಏರೇರು ಪಂಡ್ರೆ ತಯಾರಿಲ್ಲರ ಒಂಜಿ ಕ್ವಾಯರ್ ದಲಕಲ ಒಂಜಿ ಗ್ರೂಪ್ ಮಲ್ತದ ಅವೆನ್ನ ನಮ್ಮ ಶೂಟಿಂಗ್ ಮಲ್ತದ ಪಾಡಲಿ ಕ್ವಾಯರ್ ಬಂಡ ಮಾತ ಜೋಕ್ಲು ಅವೇ ಪದ್ಯನ್ ಪನ್ಪೇರು. ಎಕ್ಸಾಂಪಲ್ ನಮ್ಮ ಒಣ್ಲ ಒಂಜಿ ಬ್ರಹ್ಮ ಮುರಾರ್ಚಿತ ಶೋಭಿತ ಲಿಂಗ ಅವು ಒಂಜಿ ಗ್ರೂಪ್ ದಲ್ಕ ಸಾಂಗ್ ಮಲ್ತದ ಅವೇ ಬೊಚ್ಚಿ ಅವು ಪಂಡ ಆಯ್ತು ಪ್ರೊನೌನ್ಸಿಯೇಷನ್ ಬರೋ ಜೋಕ್ಲೆ ಕಷ್ಟ ಅವು ತುಳುಟೆ ದಾದನ್ಲ ಏರನ್ಲ ಬರೆಪನಾಗ್ಲು ಬರೆಯಡು ಈ ಸಿಂಪಲ್ ವರ್ಡ್ ಲೈಕ್ ದಾನೆ ಮುಂದು ಬಾರಿ ಎಡ್ಡೆ ಕುಕ್ಕು ಪೆಜ್ಜೆರೆ ಪೊಂಡ ತಿಕ್ಕು ಅಂಚೆ ಬರ ಒಕ್ಯಾಬ್ಯುಲರಿ ನೈಸ್ ಅದು ಬರೆಪನಾಗಲ ಬರ ಒಂಜಿ ಪದ್ಯ ಮೇರು ಬರೆದು ಕೊಡ್ತೇರು ಬಲಯ ಬಲಯ ಗಣಪಣ್ಣ ನಾಲ್ಕು ಬಾರಿ ಸೋಕುಡ ಉರುಡುಂಡು ಅಂಚ ಗ್ರೂಪ್ ಕ್ವಾಯರ್ ಸಾಂಗ್ ಎರಡ್ಲ ಬರೆಂಡಲ ಜೋಕ್ಲೆಗೆ ಪನ್ಪವಲಿ ಒಂಜಿ ಗ್ರೂಪ್ ತಲ್ಕ ಕ್ವಾಯರ್ ಉಂತಾದ ಶೂಟಿಂಗ್ ಮಲ್ತದ ಮಲ್ಪೋಲಿ ಅದಗ ಜೋಕ್ಲೆಗ್ ಮಾತ ಜೋಕ್ಲೆಗ್ಲೆ ಆಕ್ಟಿವೇಟ್ ಆಪುಂಡು ಮನಸ್ಸುಡು ಬಾಂಡ ಬೊಕ್ಕ ನರ್ವಸ್ ಉಪ್ಪುಜಿ ಕೈ ತೊಲ್ದ ಉಪ್ಪು ಆಯ್ ಬರಿತಾ ಎಲ್ಲ ಉಪ್ಪು ಅದ ನರ್ವಸ್ ಆತ್ ಬರ್ಪುಜಿ ಯಾನ ಎಡ್ಡೆ ಮನೋಡು ಬಂದು ಬರ್ಪುಂಡು ಅವು ಒಂಜಿ ಟ್ರೈ ಮಲ್ಪೊಲಿ ಆಯ್ತು ಬೊಕ್ಕ ಒಂದೇನು ನಂಗೆ ಟ್ರ್ಯಾಕ್ ತಿಕ್ಕಿ ಬೊಕ್ಕ ಬೆಸ್ಟ್ ಒಂತೆ ತಗಲಿಗೆ ಆಡಿಯೋ ಆ ಮೂಜಿ ಕಂಟೆಂಟ್ ಕೊರ್ಕ ಒಂಜಿ ರೌಂಡ್ ಆಗ್ಲೇ ಜೋಕ್ಲು ಟ್ರೈ ಮನ್ಪೇರೆ ಒಂಜಿ ರೌಂಡ್ ಈರ್ ಐನೇ ಬರ್ತದೆ ಒಂಥರ ಪಿರರ ಟ್ರೈನಿಂಗ್ ಇದೆ ಲೈಕ್ ನೆಟ್ಟೆ ಕಂಡ್ರತ ಅಂಚೆ ಮಂತದ ಬುಕ್ಕ ಸೆಕೆಂಡ್ ರೌಂಡ್ ಬೋಡಂಡ ಆಗ್ಲೇ ವಿಡಿಯೋ ಅಂಚೆ ಕಡಪುಡ್ಗಣ ಓಕೆ ಹೊರ ಕಲ್ತಿಪ್ಪಿದೆ ಈರ್ ಬರ್ತದೆ ಪಿರಾಗ್ಲಿಗೆ ಲೈವ್ ಇಂಟ್ರಾಕ್ಷನ್ ಇಪ್ಪುಂಡು ಜೋಕ್ಲು. ಓಕೆ ಅದಕ್ಕೆ ಆಗಲೇ ಪಿರ ರೆಕಾರ್ಡಿಂಗ್ ಪ್ಲಾನ್ ಮಾಡ್ತಾರೆ. ಯಾನು ಶುಕ್ರವಾರ ಕಾಂಡ ಸ್ಟುಡಿಯೋಡ್ ಬೋದು ಅವನ ಪೂರ ಸಿಂಗ್ ಮಲ್ತದ ಟ್ರ್ಯಾಕ್ ಮಲ್ತದ ಬೊಕ್ಕ ಕೊರೊಕೆಲ ಮಲ್ತದ ಐಟು ಸಾಂಗ್ ದ ಲಿರಿಕ್ ಮೂವ್ ಆಪ್ಲಕ್ಕ ಟೈಮಿಂಗ್ ಪ್ರಕಾರ ಅವೆನ್ನ ಕಡಪುಡುವ ಗೂಗಲ್ ಡು ಈರ್ ಅಪ್ಲೋಡ್ ಮಲ್ಪಲೆ. ಅವು ದಾಲ ಡೌಟ್ ಇತ್ತು ಯಾರನ್ಲ ಬೊಕ್ಕ ಪೇರೆಂಟ್ಸ್ ನಗಲು ಫೋನ್ ಮಲ್ತು ಕೇನೊಲಿ ತೊಂದ್ರೆ ಇಜ್ಜಿ ಡೌನ್ಲೋಡ್ ಮಲ್ತಿನೇನು
ಕರೋಕೆಡೆ ದಾದಂಗ್ಲ ಡೌಟ್ ಇತ್ತು ಕೇನಲಿ ಮೇನ್ ಕರೋಕೆಡೆ ನಂಗೆ ಬೋಡಿತೀನಿ ಟೈಮಿಂಗ್ ಆ ಟೈಮ್ ತಾಳ ಪ್ರಕಾರ ಸಿಂಗ್ ಮಲ್ಪೋಡು ರಡ್ನೇದು ಲಿರಿಕ್ ಕರೆಕ್ಟ್ ಮ್ಯಾಚ್ ಆವಡು ಲಾಸ್ಟ್ ಟೈಮ್ ಕಳ್ಳು ಪನ್ಪೇರೆ ಒಂಜಿ ಚೂರು ಜೋಕ್ಲು ಮಿಸ್ಟೇಕ್ ಮಲ್ದ ಅವನ್ ಪೂರ ಕಳ್ಳು ಪನ್ಪೇರೆ ಅಂತ ಕೆಲವರು ಜೋಕ್ಲು ಪನ್ಪೇರು ಸೊ ಅಂಚಿನ ಕೆಲವು ಪ್ರೊನೌನ್ಸಿಯೇಷನ್ ಡೌಟ್ ಇತ್ತಂದ ಈರೇನ್ ಕಾಂಟ್ಯಾಕ್ಟ್ ಮಲ್ಪಲ್ಲಿ ಈಚಿಂದ ಬರತಿನ ಪುದರ್ಲ ಐಟೇಪ್ ಉಂಡು ಮಾತೇರ್ನ ಫೋನ್ ನಂಬರ್ ಆ ಬುಕ್ ಉಂಡು ಪಂಡದ ಕಡಪುನಾಗ ಎಂಕ್ಲೆ ಗೊತ್ತಾವು ಮಿಸ್ಟೇಕ್ ಪಂಡದ ಜೋಕ್ಲೆಗ ಇನ್ನ ಅರ್ಥ ಮಂತೊಲ್ಲೆ ಅರ್ಥ ಮನ್ಪದ್ ಪನ್ಪಲ್ಲ ಜೋಕ್ಲೆಗೆ ಕೆಲವು ಶಬ್ದದ ಗೊತ್ತಿಪ್ಪುಜಿ ಏ ಜೋಕ್ಲೆನ ಭಾಷೆಡೆ ಉಂಡಾವು ಕೆಲವು ಗೊತ್ತಿಜ್ಜಿನ ಚೂರು ಒಂದು ಇಂಚಿನ ವರ್ಡ್ ಪಂಡದ ಪಂಡ ಜೋಕ್ಲೆಗೆ ಕೆಲವು ಕೆಲವು ವರ್ಡ್ಸ್ ನಮ್ಮ ಪಾತೆರ್ನ ಒಂದು ಎಟುಪುನು ಆಗ್ಲ ಲೆವೆಲ್ ಆಗ್ಲು ಉಪ್ಪೇರು ನಮ್ಮನ ಲೆವೆಲ್ ಆಗ್ಲು ಉಪ್ಪೇರು ಅಂಡ ಕವಿಕಲ್ನ ಲೆವೆಲ್ ಬೇತೇನೆ ಉಂಡು ಕೆಲವು ವರ್ಡ್ಸ್ ಪುರ ಯಾನ ಇದಂತ ಕೇಂದಿಜಿ ಆತತ್ತು ಶೋಕದ ವರ್ಡ್ಸ್ ಉಂಡು ತುಳುತ ಅವು ಅಗಲಗೆ ದುಮ್ಮುಡ್ದಿಂಚಿ ಐಟೇ ಮುರ್ಕದಿನ ಅಗಲಗಳು ಸೊ ಆ ಲಿರಿಕ್ ನಮ್ಮ ಯೂಸ್ ಮಲ್ತದ ಕಲ್ತಂಡ ಜೋಕ್ಲ ನೆನಪುರಿ ಉಂಡು ಕೆಲವು ಪ್ರಾದೇಶಿಕವಾದ ವರ್ಡ್ ಚೇಂಜಸ್ ಎಂಕಂಜಿ ಅಂಚನೆ ಎಂಕಂಜಿ ತುಳುಪು ಸಾಂಗ್ ಬೈದನ್ನು ಪೂಡ್ಯೋ ಅನ್ನುವ ಯಾನ್ ಇದಂಟ ಹೊರಡಕ್ಕೆ ಎಂದಿಜಿ ಪೂಡ್ಯೋ ಅನ್ನುವ ಅಂದು ಹೊರಡಕ್ಕೆ ಅಂದಾಗ ಪಂಡಿರು ತುಳು ಪೊರ್ಲು ಪೊರ್ಲುದ ವರ್ಡ್ಸ್ ಉಂಟು ಅವು ತುಳುತ ಒಂಜಿ ಸ್ಪೆಷಾಲಿಟಿ ಆಯ್ನಾತ ಐಕೋಸ್ಕರ ನಮ್ಮ ಪೊರ್ಮುನು ಈತದ ಜೋಕ್ಲೆಗೆ ಒಂಜಿ ಪದ್ಯದ ಮೂಲಕ ಬರಡು ಮಂಡು ಬಾರಿ ಎಫೆಕ್ಟ್ ಮೀಡಿಯಾ ಬುಕ್ಕ ನಮ್ಮ ತುಳು ಒರಿಪೋರ ವೆರಿ ವೆರಿ ಇಂಪಾರ್ಟೆಂಟ್ ಬುಕ್ಕ ಜೋಕ್ಲೆಗ್ಲ ಈ ಮದರ್ ಟಂಗ್ ಸೋಷಿಯಲ್ ಕರೆಕ್ಟ್ ಆದ ಎಕ್ಸ್ಪ್ರೆಷನ್ ಮನ್ಪರ ಬತ್ತಂಡ ಬುಕ್ಕ ಆ ಪ್ಲಾಟ್ಫಾರ್ಮ್ ಓಡು ಒಟ್ಲ ಮಿಂಚಿಬವು ಓಕೆ ಫಸ್ಟ್ ಮದರ್ ಟಂಗ್ ಆಗ್ಲಿ ಮಿಂಚೋಡು ಅತನಾಗ ಈಸಿ ಆಪು ಬುಕ್ಕ ಈತ ಪೇರೆಂಟ್ಸ್ ನಾಗ ದಾಳ ಇತನ ಕ್ವಶನ್ ಇತ್ತನ ಕೇನಡು ಇತ್ತ ಮುಂದುವರಿನ ಬಗ್ಗೆ ಓ ಟೈಪ್ ದಾಲ ಸ್ಟುಡಿಯೋ ಅಲ್ಪ ಮೈಕ್ ಇಪ್ಪುಂಡು ಇಂಚಿನ ಹೆಡ್ಸೆಟ್ ಇಪ್ಪುಂಡು ಹೆಡ್ಸೆಟ್ ಇತ್ತನ ಜೋಕ್ಲ ಪಕ್ಕಡೆ ಆಕ್ಟಿಂಗ್ ಮನ್ಪಲ್ಲಿ ಪದ್ಯ ಅನ್ಪಲ್ಲ ಎಕ್ಕ ಮನ್ಪಲ್ಲಿ ಐನಂಜಿ ವಿಡಿಯೋ ಅನ್ಪಲ್ಲಿ ಓಕೆ ನಿಗ್ಲಿ ವಿಡಿಯೋ ಕಡಪುನಾಗ ಪ್ಲೇನ್ ವಿಡಿಯೋ ಅತ್ತು ಇಂಚಿನ ಆಕ್ಟಿಂಗ್ ಮನ್ಪದ ಇಂಗ್ಲಿಗೆ ವಿಡಿಯೋ ಬರೋಡು ಓಕೆನಾ ಎದ್ದು ಕೋಳು ದೀದ ಮೈಕ್ ದಿಯರ್ನೆಲ್ಲ ಮಲ್ಲತ್ತ ಓಕೆ ಅರ್ಥ ಅಂಡೆಂದು ಇಂಟೆನ್ಷನ್ ಅರ್ಥ ಸರ್ ಈರ್ ಪದ್ಯ ಪಂಪರ ಅಲ್ಲ ಬಾಯಿ ಅಂಗಲಿ ಆಹಾ ಒಂಜಿ ಗೊತ್ತಿರಲಾಗಿತ್ತು ಬಾಯಿ ಅಂಗಲಿ ಆಹಾ ಕೈಕ ಅವಾಕಲ್ಲ ಬಾಬಾ ಚುಪ್ ಮತ್ತೆ ಡೌಟ್ ಇತ್ತನಾ ಓಕೆ ಓಕೆ ಅಪ್ಪಣ್ಣ ಓಕೆ ಬಾಯ್ ಮತ್ತೆ ಇಲ್ಲ ಸ್ವಲ್ಪ ಮೇಲೆ ಈ ವಿಡಿಯೋ ಪೀರಿಯಡ್ ಕಡ್ಪುಡುವೆ ಓಕೆ ಹೆಚ್ಚಿನ ಬೇತಲ್ ಜಾಯ್ನ್ ಆರಾವು ನಿಗ್ಲೆ ಏನ ಪರಿಚಯದ ಇತ್ತರ ನಿಗ್ಲೆ ಆಗ್ಲೇ ಪನ್ಲೆ ಜೋಕ್ಲೆಗೆ ಓಕೆ ಪೇರೆಂಟ್ಸ್ ನಾಗ್ಲೆ ಪೂರ ಕೆಲವು ಜನ ಬತ್ತಿಪ್ಪಾಯ್ರೆ ಓಕೆ ಓಕೆ ಅಪ್ಪಣ್ಣ ಮಸ್ತ್ ಥ್ಯಾಂಕ್ಸ್ ಸ್ವಲ್ಪ ಮೇಲೆ ಮಾತಾಡಿಗಳ ಥ್ಯಾಂಕ್ ಯು ಸರ್